ಎಂಕ್ಲಿತ್ತೆ ವನಸುಗ್ ಪೋಂದುಲ್ಲ ಒಂಜಿ ಸ್ಪೆಷಲ್ ಪ್ಲೇಸ್ಗ್ ಓ ಪನ್ನಿಕ್ಲೆ ಪನ್ಪ. ಇಂದು ಸ್ಟಾರ್ಟ್ ಅಂದ್ರೆ ಪೋಪುಂಡ ಓಡಿಗೆ ಪುಡುವರ್ ಅವೇ. ಆಯ್ ಒಂಜಿ ನೆಮ್ಮದಿ ಜತ್ತು ನಾಂಡ್ ಪೂರ ಇಂಚಿನ ಮುಲ್ಪ ಕಣಿಕಲಾಗುಡು ಇಂದ್ರೆ ಕಾತಿಲೆಂಚೆ ಪಾಡುನು. ఎవరు. Hi, welcome back to new video. So ಇಡೀ ಆಫೀಸಿಗೆ ಬೈದೆ ಸದ್ಯಗಿತ್ತೆ ಓಲ್ ಉಲ್ಲೆ ಬಂದದ ಆಯ್ತ ಮಾಡ್ತಾ ಪನ್ ಪ್ಯಾನಿಕ್ಲಿಗೆ ಐಕ್ ದುಂಬು ಆಫೀಸ್ ಬಿದಂಡೆ ಬತ್ತಿನ ವಿಡಿಯೋ ಉಂಡು. ಹೇರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ್ದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ಅಂಚಿನ Vijay Kavitha's world Kannada channel subscribe ಅಂತ ಸಪೋರ್ಟ್ ಮಾಡ್ಬೇಕು ಪನ್ನೊಂದು ಪಲೆ ಬ್ಲಾಗ್ ಶುರು ಮನ್ಪುಗ. ಎಂಕ್ಲಿತ್ತೆ ವನಸುಗ್ ಪೋಂದುಲ್ಲ ಒಂಜಿ ಸ್ಪೆಷಲ್ ಪ್ಲೇಸ್ಗ್ ಓ ಪನ್ನಿಕ್ಲೆ ಪನ್ಪ. ಎಂಕ್ಲೊಡಿಗೆ ರಡ್ಜನ ಉಲ್ಲೆರ್. ಜನನ್ ಪಂದ್ ವಿ ಫೋರ್ ನ್ಯೂಸ್, ಇಂದು ದೀಕ್ಷಾ ಪಂದ್ artist plus anchor plus editor. ಯಾವ ಹೆಚ್ಚು. ಕಾಮಿಡಿ ಪ್ಲಸ್ ಕಾಮಿಡಿಯನ್ಗೆ special place on the way. ಎಂಕ್ಲು daily daily ವನಸು ಬರ್ಪುನಿಲ್ಲ ಅಲ್ತೆ ಎಂಕ್ಲೆಗ್. ಫೈನಲಿ ಎಂಕಲ್ ರೀಚ್ ಆಯ. ತುಲೆ ಹವೆ. ಜನನ್ ಕಾರ್. AQC. Abbakka queen cruise ಬೈದೆ ಎಂಕ್ಲು. ಐತುಲೆ ಇಂಚೋಡ ತೋಜವೆ ನಿಕ್ಲೆಗ್. ಯಾನ್ ಫಸ್ಟ್ ಇಪ್ಪುನಾಗ ಇಜ್ಜಾಂಡತ. ಏತ್ ವರ್ಷ ಜಾಯ್ನ್ ಆತ? ಒಂಜಾಂಡ ರಡ್ಡ್. ಸ್ಮೂತ್ಲಿ ಜನ ಮಾತ ತಿಪ್ಪುಲ್ಲೇರು. ಇತ್ತಂತೆ ಕಮ್ಮಿ ಜನ ತಿಪ್ಪು ಫುಲ್ ಉಲ್ಲೇರು. ಬೊಕ್ಕ ತೋಜ ತುಲೆ ಇಂಚ ತುಲೆ ವ್ಯೂ ತುಲೆ ಎಡ್ಡುಂಡು. ಎಂಕಲ್ ವೆಜ್, ಯಾನ್ ವೆಜ್ ದಕ್ಲಟಿಗೆ ಸೇರ್ದು ವೆಜ್ ಅದು ಗೊತ್ತಿನಿ. ಈರತ್ತ ವೆಜ್ ಜಾಸ್ತಿ. ಫುಲ್ ನಾನ್ ವೆಜ್ ತಿನ್ನೋದು ಬರ್ತದೆ, ಲಾಸ್ಟ್ ವೆಜ್ ಗತ್ತೆ. ಇಲ್ಲವಲ್ಲೇ. ಮೊಬೈಲ್ ಅಕ್ಕ. ತುಲೆ ಇಂಚ ಉಂಡು ಪ್ಲೇಸ್ ಒಂದು ಸೈಡ್ ಪಾರ್ಲ ಹಾಕೊಂಡು ನೈಟ್ ಸೂಪರ್ ಉಂಡು. ಬರ್ತಾರಾ ಇಲ್ಲ ಬರೋದಿಲ್ಲ ಆರು. ಸೂಪರ್ ಉಂಡು ಮಾರ್ರೆ. ನಾನೊಂಜಿ ಆಂಕರಿಂಗ್ ಮನ್ಪರ್ ಬೈದಡೆ ಒಬೆ ಲಾಸ್ಟ್. ಇಂದು ಸ್ಟಾರ್ಟ್ ಅಂದ್ರೆ ಪೋಪುಂಡ ಓಡಿಗೆ ಪುಡುವರ್ ಅವೇ. ಕೇರಳ ಬರತಿ ಉಲ್ಟಂಡ ಗೋವಿಂದ ಸಿ ಕ್ಯಾಮರಾ ಉಂಡು. ಶೂಕುಂಡು ಮಾತ್ರ. ಮುಕ್ಕುಲು ಮಾತ್ರ ಬರ್ಪೇರ ಸಂಡೇ ಪಲ ಬರ್ಪಾರ. ವಿಡಿಯೋ ಆನ್ ಅನ್ನಾಗ ಪೂರ ಡ್ಯಾನ್ಸ್ ಉಂಟು. ಸೂಪರ್ ಉಂಡು ಮಾತ್ರ. ಫುಡ್ ಎಲ್ಲ ಸೂಪರ್. ಶೂಟಿಗೆ ದಾತ ಗೊತ್ತಿತ್ತು. ದಾದೆ. ಬೂರ್ನ ತಿರ್ತು ಯಾನ್ ಬರ್ಪುಜನ್ ಚಟ ಕ್ಯಾಮರಾಮ್ಯಾನ್ ಅವ್ಲುಲ್ಲೇರು ಎಂಚಿ ಡೆಡಿಕೇಶನ್ ಮಾರೆ. ಮರ್ಲಿ ಅಕ್ಕ. ವಿಡಿಯೋ ಮನ್ಪುಲೆಂದು ಕಡಪಾಯಿನಾರ ಆರು. ಸಿ ಸಾಂಗ್ಗೆ ಸ್ವಲ್ಪ ಹೊಟ್ಟೆಯ. ಅರ್ನ ತುಳಸಿ ಆವೊಂದುಂಡು, ಮೆರ್ನ ವಿಡಿಯೋ ಆವೊಂದುಂಡು. ಬೂರಿಯರು ಬೂರಿ ಇನಿ ಇನಿತ ಕಂಟೆಂಟ್ ಉಂದು ದೀಕ್ಷಾ ಬೂರಿಯರಿಗೆ. ಅಕ್ಕ, ಪ್ಲೀಸ್ ಮರ್ಲ. ವಾಡ್ನ ವರ್ಷ ಬರ್ಪುಜಿ. ಲಾಕ್ ಬಂದೇರವ ದೀಕ್ಷಾ, ಲಾಕ್ ಬಂದೇರಿ. ಓ, ಲಾಕ್ ಬಂದೇರು. ಎಂಚ ಸೆಕೆಟ್ಗುಲ್ಲು ಪೋಯ್ ಪೋಯ್. ಹ್ಮ್ ಬಲ್ಲೆ. ಕಾರ್ ಕಾರ್ ದೇರ ಜಾಗೆಜ್ಜಿ ಸೈಡ್ ಗಣತ ದೀತೆರ ತುಲ್ಲೆ. ಆಯ್ ಒಂಜಿ ನೆಮ್ಮದಿ ಜತ್ತು ನಾಂಡಿ. ಎಂಕುಲು ಪೂರ ಇಂಚಿನ ಮುಲ್ಪ ಕಣಿಕುಲಾಗೋಡು. ಇಂದೆ ಬಾಕಿಲ ಇಂಚ ಪಾಡುನು. ಎವರೇ. ಎಸ್, ಇನ್ನಿತ ದಿನ ಇಂಚ ಇತ್ತಂಡು. ಬುಕ್ಕ ಇದು ಬುಕ್ ಬತ್ತದ ವರ್ಕ್ ಮಂತದ ಪೂರ ಇತ್ತೆ ಬಯ್ಯಾನಗ ಪಿದಾಗೆ. ಎಸ್, ಇನ್ನಿತ ಬ್ಲಾಗ್ ಇತ್ತು. ಇಷ್ಟ ಆಗಿತ್ತು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ನನ್ನ ಸಬ್ಸ್ಕ್ರೈಬ್ ಮಲ್ತಿನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮನ್ಪುಲೆ ಪನಂದ. ಇಲ್ಲ ಬ್ಲಾಗ್ ತಿಕ್ಕುಗ. ಟಾಟಾ, ಟೇಕ್ ಕೇರ್.